ಗೈಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ದಿ ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯವಲ್ಲ. ಇನಿ ಯಾನು ಅಂಚನಿ ಮಾಮಿ ದೇವಸ್ಥಾನ ಉಪ್ದಡ್ನಿ ಹಿರಿಯಡ್ಕದ ಟೆಂಪಲ್ ಪೋದು ಬರ್ಕ ಬಂದು ಅಂಚನಿ ಪೋದು ನೆಕ್ಸ್ಟ್ ಹಿರಿಯಡ್ಕದ ಸಂತೆ ಉಂಡತ. ಸೊ ಅಡೆಗ್ಲ ಪೋದು ಬರ್ಕ ಬಂದು ಯಾನೆ ಬರ್ಪೆನ್ ಪಂಡದ ಪಂಡ ಇತ್ತ ಬರ್ಸದ ಟೈಮ್ ಆತ ಅಂಚನೆ ಆರು ಅವರಿಯೇ ಪಸಂಬಾರೆ ಅಪ್ಪುಜಿ ಬಂಗ ಹಾಕೊಂಡು ಇಜ್ಜಿಂದ ಬರ್ಸ ಇಜ್ಜಿಂದ ಅಂಡಲ್ಲ ಅಂದು ಇತ್ತ ಬರ್ಸ ಉಂಡತ ಅಂಚ ದರಿಗೆ ಒರಿಯೋಗಿ ಕಂಡ್ರೆ ಅಪ್ಪುಜಿ ಯಾನ್ ಪೋಣ ಅಂತೆ ಶೇರ್ ಮಾಡ್ತದೆ ಬಸ್ ಹತ್ತಂಡ ಅರೆಗ್ಲ ದಿನ ಅನ್ಸುಜಿ ಅದಕ್ಕೋಸ್ಕರ. ಸೊ ಇತ್ತೆ ಯಾನು ಇದ್ದಾರ್ದೇನು ಔಟ್ಫಿಟ್ ಇಂಚು ಉಂಡು ಸಿಂಪಲ್ ಆದ ಔಟ್ಫಿಟ್ ಪಾಡ್ದೆ. ಮಾಮಿ ಬರೋದಿಲ್ಲ ಇನ್ನು ಸೋನುಲ ಬರೋದಿಲ್ಲ. ದೂರ ಪೋಪಿ ನೀರು ದೇವಸ್ಥಾನ ಹೋದ್ ನಮ್ಮ ಅಂಚನೆ ಸಂತೆಗೆ ಹೋದ್ ಬರ್ಪ. ನಮ್ಮ ಸಡನ್ ಡಿಸೈಡ್ ಆತೀನಿ ಇತ್ತ ಒಂಜಿ 11 ಗಂಟೆಗೆ 11:30 ಎಂಕ್ಲಿಗೆ ಇಲ್ಲ ಮಲ್ಪೇರ ಉದ್ದೇಸಿನಂಡ ಅಂಚ ఒక ದಾಲಲ್ಲಿ ಇಜ್ಜೋಲ್ಲ ಐಟಮ್ ಅವೇ ಬೊಕ ಟಮಟೆ ಸಾರು ಮಲ್ಪು ಬೇಳೆ ಸಾರು ಮಲ್ಪು ಐದು ದೇವಸ್ಥಾನ ಪೋಣ ಜಡ್ಡ ಒನಸ ಹಾಪುಣ ಅದನ್ನು ನಮ್ಮ ಅಂದತ್ ಮಾತೆಲ್ಲ ದೇವಸ್ಥಾನ ಹೋಗ್ನು ಒನಸಿಗೆ ಅದಾ. ನಮ್ಮ ದೇವಸ್ಥಾನ ಹೋಗ್ತೀನಿ ದೇವಸ್ಥಾನ ಹೋಗಿ ದೇವ್ರೆಂತೂ ಬೊಕ್ಕ ಅನಸ್ ಮಾಡ್ತೀನಿ ಹೋಗಿ ಅದೇ ಹೋದು ಲಾಗ್ ಮಲ್ಪರ ಹಣ್ಣು ಮಲ್ಪುವೆ ಬಾಯ್ ಮಲ್ಪಲೆ ಬೊಕ್ಕ ತಿಕ್ಕುವ ಡ್ಯಾನ್ಸ್ ಒಂಜಿ ಬರೋದುಂಡು ಮಲ್ಲೆ ಡ್ಯಾನ್ಸ್ ಬೈದುಂಡು ನಮ್ಮ ಆಲ್ರೆಡಿ ಪಾಡ್ದಿಪ್ಪುವೆ ಇದೊರ್ತು ಈ ಲಾಗ್ ಬರೋದು ತುಂಬ ಪಾಡ್ದಿಪ್ಪುವೆ ಡ್ಯಾನ್ಸ್ ಲುಂಗಿ ಡ್ಯಾನ್ಸ್ ಎಂಚಾದಿಪ್ಪು ಪನ್ಲೆ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡ್ಬಿಡಿ. ಮಮ್ಮಿಗೆ ಬಾರಿ ಫ್ಯಾನ್ಸ್ ಒಂದಿರ್ಲಿರು ತುಯ್ಯಾನ್ ಮಸ್ತ್ ಕಮೆಂಟ್ ಮಾಡ್ತಾ. ಸೊ ಇಂಚ ನಿಮ್ಮ ಸಪೋರ್ಟ್ ಮಾಡ್ತೊಂದಿಪ್ಪಲೆ ನನ್ನೆಲ್ಲ ಶಾರ್ಟ್ಸ್ ಮಾಡ್ತೊಂದಿಪ್ಪುವ. ಸೊ ಪೋದ್ ಬೊಕ್ಕ ಅನ್ನಿಕ್ಲಿ ತಿಕ್ಕುವೆ ಹೊಸತ್ತು ಬಸ್ ಸ್ಟ್ಯಾಂಡ್ ಕಟ್ಟಿನಿ ಅವೇರ್ಲತ್ತು ಗೌರ್ಮೆಂಟ್ ಕಟ್ಟಿನತ್ತು ಅವು ಗೌರ್ಮೆಂಟ್ ಒಂದು ಗೌರ್ಮೆಂಟ್ದತ್ತು ಒಂದು ಎಂಕಲ್ ನಾಲ್ಪದ ಪಟ್ರೋಲ್ಲೇರು ಆರು ಕಟ್ಟಿದ್ದೀನಿ ಸ್ವಯಂ ಒಂದೆಟ್ ಪಂಡ ಜನಕ್ಲೆಗ್ ಇಂಚಿ ಸೈಡ್ ಉಂತು ನಕ್ಲೆಗ್ ದಾದ ಪಂಡ ಒಂದು ದೊಂಬ ಹಾಕ್ಕೊಂಡು ಉಂತೇರ ಅಪ್ಪಚಿ ಇದನ್ನು ಮಾಮಿ ತುಲಿ ಒಂದೇರು ದೊಂಬ ಹಾಕ್ಕೊಂಡು ಅಂಚಿದಕ್ಲೆಗ್ ಬಸ್ ಸ್ಟ್ಯಾಂಡ್ ಇಂಚಿದಕ್ಲೆ ಬಸ್ ಸ್ಟ್ಯಾಂಡ್ ಇಚ್ಚಿ ಅದಕ್ಕೋಸ್ಕರ ಆರು ಸ್ವತಃ ಆರೇ ಜನಕ್ಲೆಗೋಸ್ಕರ ಕಟ್ಟದೀನಿ. ಈ ಊರುಡ ಇಂಚ ಓರಿ ಇತ್ತಂಡಲ್ಲ ಗ್ರೇಟ್ ಆದ ಪನ್ಪುನ್ ಏರು ಇತ್ತದ ಕಾಲಡ್ ಪೂರ ಅಕಲ್ನ ಸ್ವಾರ್ಥ ತೂಪೇರು ಏರ್ಲ ತೂಪುಜೆ ಅಗಲ ಸ್ವಾರ್ಥನೇ ತೂಗೊಂಡು ಬರ್ಪೇರು ಅಚ್ಚಿತ್ನ ಟೈಮ್ ಮಾಡ ಇಂಚಪುರ ಮಲ್ಪುನ್ ಪಂಡ ಈತ ಎಂಕ್ಲಿಗೆ ಒಂಜಿ ಈತ ನೆರಳು ಬೈದು ಈತ ಕುಲ್ಲರ ಅವಕಾಶ ಉಂಡೊಂದು ಪಂಡ ಐಕೆ ಇಂಚಿತ್ನ ಊರ್ದ ಮಲ್ಲಗಲೇ ಕಾರಣ. ಸೊ ದೂರಿನ ಕೊರ ಕಾರು ಕಾರ್ ತಿಪ್ಪುಂದಿಲ್ಲ ಕಾರ್ ತಿಪ್ಪು ಅವೇ ಅವು ಕಾರ್ ಕ್ಲೀನ್ ಮಲ್ಪುಂಡು ಅದೇ ಛೇ ಇದು ಬರ್ತಾರ ಪೋಯಿಂಡು ಪೂರ
ನೆಕ್ಸ್ಟ್ ನಮ್ಮ ವನಸ್ಸಿಗೆ ಪೋಯ ಫಸ್ಟ್ಗೆ ನಮ್ಮ ಪೂರ ಕಡಿಟ್ಟು ಪೋದು ದೇವೇರೆ ಮತ್ತು ಕೈ ಮುಗಿದು ಸುಮಾರು ನಮ್ಮನೆ ದೇವೇರುಂಡು ಲೈಡ್ ನಾಗದೇವಿರಾವಡು ಅಂಚನೆ ಪೂರ ಬ್ರಹ್ಮದೇವಿರಾವಡು ಬ್ರಹ್ಮಲಿಂಗೇಶ್ವರಾವಡು ಮಾತ ದೇವೆರ್ಲ ಉಂಡು ಅಂಚನೆ ಪಿದಾಯ್ಡ್ಲ ಅಂಚನೆ ದೈವದ ಪೂರಲ ಉಂಡು. ಸೊ ಪೋದು ಒಂದ್ಸರಿ ವಿಸಿಟ್ ಮಲ್ಪಲೆ ಯಾನ್ಲ ಜಾತ್ರೆ ಟೈಮುಡು ಪೂರ ಬರೋಂದಿತ್ತೆ. ಸೊ ಕರೆಕ್ಟ್ ಟೆಂಪಲನ್ನು ಟೂರ್ ಆವೊಂದಿತ್ತಿಚ್ಚಿ ಅಂಚಾದ ಇನ್ನಿ ಪೂರ ಕಡೆ ಪೋದು ನೀರು ದಲ್ಪ ಪೂರ ಪೋದು ಬತ್ತೆ ಈ ಪಲ ಪೂರ ಪಂಡ ಫುಲ್ಲು ರಶ್ ಇಪ್ಪುಂಡು ಜಾತ್ರೆದ ಟೈಮ್ ಪೋಂಡ ನಮ್ಮ. ಸೊ ಇನ್ನಿ ಒಂತೆ ಆರಾಮ್ಸೆ ಇತ್ತು ಅಂಚದು ಪೋದು ವನಸ್ ಮಲ್ತು ಬತ್ತ ಮಸ್ತ್ ಮುಲ್ತ ವನಸ್ ಪಂಡ ಮಸ್ತ್ ಇಷ್ಟ ಮನೆ ಇತ್ತ ವನಸ್ ಆಂಡ್ ತೋಂದ ಎಂಚಿತ್ತು ವನಸ್ ಜನ ಕಂಡಪಟ್ಟುಳ್ಳೇರು ಇದು ನಡ್ದು ಜಾಸ್ತಿ ಇಪ್ಪುಂಡು ಇನಿ ಒಂತೆ ಸಾಧಾರಣ ಉಳ್ಳೇರು ನಲ್ಲ ಬರ್ಪೇರು ಪೂಪೇರು ಟೋಚ್ ಪಾವನಿಗೆ ಅದು ಕೂತೋಂದ ಕಾರು ಪುರ ನೀಡ್ದು ಕೂಸೋಂದು ದೇವಸ್ಥಾನ ಮಾಮಿತಿಲ್ಲ ಎಲ್ಲರೂ ಕುಲ್ದಕ್ಕ ಕುಲ್ದೇರು ಮೆತ್ತಿಜವು ನೆಕ್ಸ್ಟ್ ಅಲ್ಪ ಸುಮಾರು ಪೊರ್ತು ಕುಲ್ಲಿಯ ಇಲ್ಲ ಬತ್ತು ದಾದ ಮಲ್ಪನು ಬಂದ ದೇವಸ್ಥಾನದ ಪುರ ಕುಲ್ಲುದು ಮಾಮಿನ ಫ್ರೆಂಡ್ಸ್ ಮತ್ತು ಪುರ ಬತ್ತಿತ್ತೀರು ಹಗ್ಲಿಡ ಪುರ ಪಾತೆರ್ದು. ನೆಕ್ಸ್ಟ್ ಸಂತೆಗೆ ಬತ್ತದು ಟೊಮೆಟೊ ಅಂಚನೆ ಬೋಡಾಯಿನ ಮೇನ್ ಐಟಮ್ ಇಪ್ಪುಂಡು ಟೊಮೆಟೊ ಆದಿಪ್ಪಡು ನೀರುಳ್ಳಿ ಆದಿಪ್ಪಡು ಅವೇನು ಮತ್ತು ಫಸ್ಟ್ ನಮಗೆ ಸೊಂಡ ಬಜೆಟ್ ಇತ್ಲೆಕ್ಕ ಬಜೆಟ್ ಜಾಸ್ತಿ ಇತ್ತು ನಮ್ಮಡ ಜಾಸ್ತಿಗೆ ತುಂಬ ಅವೇ ಬಜೆಟ್ ಕಮ್ಮಿ ಇತ್ಲೆಕ್ಕ ಕಮ್ಮಿ ಇದೆ ತುಂಬ ಅಂಚ ಆ್ಯಂಡ್ ಈ ಸರಿ ಬಜೆಟ್ಲ ಕಮ್ಮಿ ಇತ್ತು ಅಂಚನೆ ರೇಟ್ಲ ಜಾಸ್ತಿ ಟೊಮೆಟೊಗ್ಲ ಅಂಗಡಿ 30 ರೂಪಾಯಿನಿ ಅಂಚನೆ ಸಂತೆಡ್ಲ 30 ರೂಪಾಯಿನಿ ಅಂಚದು ಇತ್ತೆ ಪೂರ ಸಂತೆಡ್ಲ ಜಾಸ್ತಿ ಆತಂಡು ಪಂಡ ಬಯ್ಯದ ಪೊರ್ತು ಪೋಂಡು ಅವಂತೆ ಕಮ್ಮಿ ಆಪುಂಡು ಮಾಮಿ ಬಯ್ಯದ ಪೊರ್ತುಗೆ ಪಲ ಪೋಪಿನಿ ಕಮ್ಮಿ ಆಪುಂಡು ಅತ್ತ ಪಂದು ಬಟ್ ಇತ್ತ ಬತ್ತಿನ ಎಂತು ಉಂಡತ ಅಂಚನೆ ಕಾಂಟೆನೆ ಪಸೋಕೊ ಮಧ್ಯಾಹ್ನನೆ ಪಸೋಕೊ ಬಂದು ಪಸೋ ಬರೋ ಬತ್ತಿನತ ಅಂಚದು ರೇಟ್ ಪೂರ ಜಾಸ್ತಿ. ನೆಕ್ಸ್ಟ್ ಮೂಲೊಂಜಿ ರೋಡ್ ಸೈಡ್ ಒಂಜಿ ನಾಯಿ ಇತ್ತಂಡು ಕ್ಯೂಟ್ ಪಂಡ ಕ್ಯೂಟ್ ಇತ್ತಂಡು ಇಂಕ್ ಮಸ್ತ್ ಖುಷಿ ಅನ್ನವೆಂತೂದು ಎಂಚಂಡ ಇಕ್ಕಿ ಜಾಸ್ತಿ ಒಳ್ಳೆ ಪಾಯಸ ತಿನ್ನು ಜಾಸ್ತಿ ಅಣ್ಣ ಮುಳಿಯರೊಂದಿಜ್ಜಿ ಯಾನ್ ಪತ್ತನ ಪೋನ್ಲೆ ಯಾರೊಂಜಿ ಕೈ ಯಾರಲ್ಲೊಂಜಿ ಕೈ ಸಾಕ್ತದು ನಡತಾನೆ ಇಂಚನ ಲಾಯ್ಕ್ ಮಂಜಿ ಸೋಂಗಂದ ಕೂಡ ಹಿರಿಯಡ್ಕ ಪೋಡತ್ತ ಪೋತೀನಿ ತುಂಡು ದೇವಸ್ಥಾನ ಪೋದು ಅಂಜನೆ ಸಂತೆ ಪೋದು ಬರ್ಪ ಕೂಡ ಸಂತೆಗೋಸ್ಕರನೇ ಬಯ್ಯ ಪೋಡ ಏಕೆ ಪೋಯಿನಪ್ಪನೇ ಸತ್ನ ಅಂಚ ಬೊಕ ದಮ್ಮ చెప్పారు ಅವನು ಹೆಚ್ಚಿ ಮೂಲು ಒಂದು ಮೂಲು ದೀಪಿನ ಎಣ್ಣೆ ತೌತಿತ್ತು ಪಾಡ್ನು ಬೊಚ್ಚಿ ನಿಂಗೆ ಬಸೈದು ಜನ ಬಾರಿಗೆ ಬಂಗೊಂಡು ಒಂಜಿ ವಾರ ದೆಪ್ಪೇರೆ ಎಕ್ಕೊಂದು ಮತ್ತೆ ಪೋಡಪ್ಪ ಒಂದು ಎಕ್ಕಿ ಯಾನ್ ಬೋದಿನಿ ಯಾನ್ ಬೋಯ್ಚಿನ ಒಂದೊಂದೇ ಬರ್ಪುನಿ ಯಾನ್ ಬೋಯ್ಚಿನ ಒಂದೊಂದೇ ಬರ್ಪುನಿ ಇಲ್ಲಾಗ ಯಾನ್ ಬತ್ತನ ಒಂದು ಪೂರ ಬರ್ಪುನಿ ಇಲ್ಲಾಗ ಇನ್ನು ಇಜ್ಜಿನಲ್ಲ ಕಮ್ಮಿ ಒಂಜಿ ಟೊಮೆಟೊ ಬಟಾಟೆ ನೀರುಳ್ಳಿ ಬೊಕ್ಕ ಕ್ಯಾಬೇಜ್ ನೀರುಳ್ಳಿ ಬೀನ್ಸ್ ಮುಂಚಿ ಒಂದು ಸಕ್ಕರೆ ಆತಿ ಬೊಕ್ಕದ ಹಾಲು ದುಮ್ಮೊಂಜಿ ಪುಡ್ಸು ಕನೊಂದಿತ್ತೀರು ಪಂಡ ಕಮ್ಮಿ ಇತ್ತು ಹಾಲು ನೀನು ಬೋಲ್ತಲೆ ದಾಲ ಪುಡ್ಸಿಜ್ಜಿ ಅನ್ನ ಮಗೆ ಕೊಂಜಿ ರಾಶಿ ಪಂದು ಕನ್ಪೇರು ದೇ ತೋತ ಬರಿ ಒಂಜಿ ಗೆತೊಂದು ತೂತೊಲಿ ಮಾರಿ ಒಂಜಿ ಕೊರ್ಪುಜೆರಾಗದು ಒಂಜಿ ಗೆತೊಂದು ತೂತೊಲಿ ಒಂಜಿ ಗ್ರೇಟ್ ಬಾರಿ ಶೋಕುಲ್ ಮಾರಿ ಒಂದು ತಿನ್ಕ. ಸೊ
ಸೊ ಇಂಚೆ ಇತ್ತಂಡೇನಿತ್ತ ಲಾಗ್ ಸಿಂಪಲ್ ಲಾಗ್. ಸೊ ಮಾಮಿನೊಟ್ಟು ಒಂಜಿ ಡೇ ಸ್ಪೆಂಡ್ ಮಲ್ತೆ ಟೆಂಪಲ್ ಪೋದು ಸಂತೆಗೆ ಪೋದು ಬೊಕ ಇಲ್ಲಾಗ್ ಬತ್ತ. ಸೊ ಮಾಮಿಗ್ಲ ಇತ್ತೆ ಬೇಲೆ ಇಜ್ಜಿ ಪಂಡಾರ್ ಫ್ಯಾಕ್ಟ್ರಿ ಬುಡಿಯೇರು ಅಂಚಾದ್ ಮೂಲು ಲೋಕಲ್ ಮಾತ ಬೇಲೆ ಪೋವೊಂದುಲ್ಲೆರ್. ಬೇಲೆ ಇಪ್ಪುನಂಕ ಪೋಪೆರ್ ಇಪ್ಪಂದ ಟೈಮ್ಡ್ ಇಂಚನೆ ಎನ್ನೊಟ್ಟಿಗೆ ಇಪ್ಪುವೆರಿಲ್ಲಡ್. ಸೊ ಈ ವ್ಲಾಗ್ ನಾನು ಇಡಿಗೆ ಎಂಡ್ ಮಲ್ತೊಂದುಲ್ಲೆ. ಇಷ್ಟ ಆದಿತ್ತನ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಸೊ ನನ್ನಲ ಇಂಚಿನ ವೀಡಿಯೋ ಬೋಡೊಂದು ಪಂದ್ ಕಮೆಂಟ್ ಮಲ್ಪುಲೆ. ಥ್ಯಾಂಕ್ ಯು. ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ. ಬಾಯ್ ಬಾಯ್.